3 ಟೆಕ್ನಿಕ್ ಪನ್ಪೇನು 3 ಟೆಕ್ನಿಕ್ ದಾದ ಗೊತ್ತುಂಡ ಮುಜೇ ದಿನ ಮನ್ಪುನಂಚಿನಂಜಿ ಟೆಕ್ನಿಕ್ ಗೊತ್ತಾಂಡ ಇಲ್ಲದಂಜಿ ಶೂಟಿಂಗ್ ಮಂತದ ಇತ್ತೆತ ಐಟ್ ನಿಧಿ ಇಂದ ಪೊನ್ನ ನಿತ್ತಿರ ಇಲ್ಲ ಅರ್ನನೆ ಜೆರಾಕ್ಸ್ದ ಶಾಪಿಗೆ ಬೈತೆ ಜೆರಾಕ್ಸ್ ಮಾಡ್ತಾರೆ ಒಂದು ಮಲ್ಟಿ ಟ್ಯಾಲೆಂಟೆಡ್ ಕೂಲಿ ಏರುಳ್ಳೇರು ನಮ್ಮ ಇಂದ್ರಕ್ಕೊಲ್ಲೇರು ಒಟ್ಟಿಗೆ ಚಾಪರ ಬೈದೆ ಆಫೀಸಿಗೆ ಬೈದೆ LIC ಆಫೀಸಿಗೆ ಮೂರು ಬರ್ತದ ಪುರಾಣಿ ಒಂಜಿ ದಿನ ಬರ್ಸ ಬರ್ತನ ಐದಕ್ಕೆ ಹೆಜ್ಜೆ ಹೆಚ್ಚಿ ಹೊರ ಬರ್ಸ ಬೈದಿನ ಎಡ್ಡೆ ಎತ್ತನ ಭಯಂಕರದೊಂದು ನಮಸ್ತೆ ಮಾತೆಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನು ನಾನು ಎನ್ನ ಆಫೀಷಿಯಲ್ ವರ್ಕ್ ಉಂಡು ಅಂಚೆ ಒಂಜಿ ಎನ್ನ LIC ಆಫೀಸ್ ಪೋನುಲ್ಲೆ ಅಂಚೆನ ಒಂಜಿ ಸೈಟ್ ವಿಸಿಟ್ ಎಲ್ಲ ಪೋನುಲ್ಲೆ ಅಂಚೆನ ನಿಕ್ಲೆಗ್ ಲಾಸ್ಟ್ ಟೈಮ್ ಪಂದಿತ್ತೆ 3 ಟೆಕ್ನಿಕ್ ಪಂದು ಕೊಪ್ಪೆ ಬಣ್ಣದು ಅಂಚ ಪೋದು ಬತ್ತದ ಇಬ್ಬಕ ಇಲ್ಲಡು ನಿಕ್ಲೆಗ್ ಅವು ಟೆಕ್ನಿಕ್ಲ ಪಂದು ಕೊಪ್ಪೆ ಅಂಚೆನ ಒಂಜಿ ಸ್ವಿಚ್ ಬೋರ್ಡ್ಲ ಪಂದು ಕೊಪ್ಪೆ ಸೊ ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಎನ್ನಂಜಿ ಪಿದೆ ಆಫೀಷಿಯಲ್ ವರ್ಕ್ದೆಲ್ಲ ತೂಯರ್ಬೇಕು ಹೆಚ್ಚಿನ ಚುಟಿ ದೊಂಬು ದೇವರೇ ಪುರಾಣಿ ಒಂಜಿ ದಿನ ಬರ್ಸ ಬರ್ತನ ಐದಕ್ಕೆ ಹೆಜ್ಜೆ ಹೆಚ್ಚಿ ಹೊರ ಬರ್ಸ ಬೈದಿನ ಎಡ್ಡೆ ಎತ್ತನ ಭಯಂಕರದೊಂದು ನೀನು எங்கள் ஆஃபீஸுக்கு போகல அதில் லிஃப்ட்டு ஏற்றிய எங்களை மல்ல லிஃப்ட் போது இல்லை ஆஃபீஸுக்கு பைது LIC ஆஃபீஸுக்கு ಮೂರು ಬತ್ತದ ಕುಂದೆ ಕೂಲೆ ಎನ್ನ ದೋಸೆ ಬರ್ತದೆ ಪ್ಲೇನ್ ದೋಸೆ ಇದೆ ತೊಂಡೆ ಕೂಲೆ ಏರುಳ್ಳೇರು ನಮ್ಮ ಇಂದ್ರಕ್ಕೊಲ್ಲೇರು ಒಟ್ಟಿಗೆ ಚಾಪರ ಬೈದ ಅಂಚ ಶೆಕೆ ದೋಸೆ ಇಲ್ಲದಂಜಿ ಶೂಟಿಂಗ್ ಮಂತದ ಇತ್ತೆತ ಐಟ್ ನಿಧಿ ಇಂದ ಪೊನ್ನ ನಿತ್ತಿರ ಇಲ್ಲ ಅರ್ನನೆ ಜೆರಾಕ್ಸ್ದ ಶಾಪಿಗೆ ಬೈತೆ ಜೆರಾಕ್ಸ್ ಮಾಡ್ತಾರೆ ಒಂದು ಮಲ್ಟಿ ಟ್ಯಾಲೆಂಟೆಡ್ ಸಕಲ ಕಲಾ ವಲ್ಲಭ ಅದೇ ನಿಧಿ ಅಂಚಾರ್ನ ಮಗೆಲ್ಲ ಮಲ್ಟಿ ಟ್ಯಾಲೆಂಟೆಡ್ ಕರಾಟೆ ಮನ್ಪೆ ಬಕ ಡಾನ್ಸರ್ ಬಕ ಎಂಚಿನ ಬರೋಂಡಿ ಇರ್ನ ಮಗನ ಡ್ಯಾನ್ಸ್ ಮಲ್ಪೆ ಯೋಗ ಮಲ್ಪೆ ತಾಲೀಮ್ ಮಲ್ಪೆ ಸ್ವಿಮ್ಮಿಂಗ್ ಪೂರ ಮಲ್ಟಿ ಟ್ಯಾಲೆಂಟ್ ಸೇಮ್ ಅಪ್ಪನಿಗೆ ತಕ್ಕ ಮಗ ಅಂಚ ಮಲ್ಟಿ ಟ್ಯಾಲೆಂಟೆಡ್ ಯೋಗ ಅಂದ್ ಮೇರೆ ಬಕ್ಕದ ದುಮ್ಮು ಜಿಮ್ಮದ ಬಾಡಿ ಅದು ಎಡ್ಡೆ ಒಂದೆತ್ತೀರಿ ಇತ್ತೆ ಬುಡಿಯರ ಅಂದ್ ಅಂಚ ಅರ್ನೊಂಜಿ ಅಲ್ಲಿ ಕುಲೆ ಜೆರಾಕ್ಸ್ದ ಆಫೀಸಿಗೆ ಬೈದೆ ಜೆರಾಕ್ಸ್ ಮಾಡ್ತಾರೆ ಮಂಗಳೂರು ಪ್ಲಸ್ ಆಫೀಸ್ ಮೇರೆ ಕರೆಕ್ಷನ್ ಮಂತ್ ತೊಗೊಂಡಿಲ್ಲ ಅಂಚ ಯಾನು ಇಡೀಗ ಅಮಾವಾಸ್ಯೆಗರ ಪುಣ್ಯಮೆಗರ ಬನ್ನಗ ಮೇರೇನೊಂಜಿ ಅಂದ ಆನಿದ ವೀಡಿಯೋ ಹಿಡಿತನದ ನಿಧಿ ಹಾಯ್ ಬಂದಿತ್ತೆ ಮೇರೆ ಮಂಗಳೂರಿನ ನಿಧಿ ಅಂಚ ಅದೆಲ್ಲ ಪಂದ್ರಳ್ಳಿರಿಗೆ ಮಗನ ಟ್ಯಾಲೆಂಟ್ ಇದ ಬಗ್ಗೆ ಮಗನ ಡ್ಯಾನ್ಸ್ ಕುರ್ಲಿ ಎನ್ನ ಚಾನಲ್ ಪಾಡು ಮೇರೆ ನಮಗೆ ಎಡ್ಡೆ ಡ್ಯಾನ್ಸರ್ ಅಂಚ ಎನ್ನ ಚಾನಲ್ ಪಾಡು ಶಾರ್ಟ್ಸ್ ಪಾಡು ಇರ್ನ ಸಿಲೆಕ್ಟ್ ಆದೆ ಕರ್ನಾಟಕ ಬೆಸ್ಟ್ ಡ್ಯಾನ್ಸ್ ಸಿಲೆಕ್ಟ್ ಆದೆ ಇಲ್ಲಿ ಹುಡುಗಿ ಅಂದ್ ನಿಖಲಂ ಪೂರ ಸಪೋರ್ಟ್ ಕೊಡು ವೋಟಿಂಗ್ ಪೂರ ಮಾಡ್ಲ ಇಂಚಿನ ಒಂದುಂಡ ಲಿಂಕ್ ದಲ್ಲ ಉಂಡ ಇದು ಬೈಜಿ ಬರ್ಕೊಂಡು ಬರ್ತಿಗುಳ್ಳೆ ನಿಖಲ ಚಾನಲ್ ಪಾಡು ಓಕೆ ಎನ್ನ ಚಾನಲ್ ಪಾಡು ಶಾರ್ಟ್ಸ್ ಪಾಡುವೆನು ಎಡ್ಡೆ ಬಾಲಿಗೆ ಸಪೋರ್ಟ್ ಮಾಡ್ಲಿ ಓಕೆ ಈ ಸೆಕೆಗೆ ಬೆಚ್ಚ ದೋಸೆ ತಿಂದಿನಿ ಮಾರ್ರೆ ಐತೊಟ್ಟಿಗೆ ಲೆಮನ್ ಸೋಡಲ್ಲಿ ಇತ್ತಂದು ಈ ಸೆಕೆಗೆ ಬಕಲ ಜೋರು ಸೆಕೆ ತೊಗೊಂಡು ಅಂಚ ಅವಳ ಬರ್ಸ ಪೂರ ಇತ್ತು ನೋಡ ಬೆಚ್ಚ ದೋಸೆ ಎಡ್ಡೆ ಆಯ್ತು ಆಂಡ್ ಎನ್ನ ಪೂರ ಡ್ಯೂಟಿ ಆಂಡ್ ನಾನೊಂಜಿ ಕುಡೊಂಜಿ ಗಡೆ ಪೋಯರಂಡು ಅಂಚ ಅಲ್ಪ ಒಂಜಿ ಪೋದು ಸೈಟ್ ವಿಸಿಟ್ ಪೋದು ಬಕ್ಕ ಸತ್ತ ಇಲ್ಲದು ಈ ದೊಂಬುಗು ಜಾಸ್ತಿ ವರ್ಕ್ ಮನ್ಪೆಲ್ಲ ಹಿಂಗೆ ಹಾಪುನು ಪಂಡ ಶೆಕ್ಕಿ ಪುಣ ನಮ್ಮ ಇನ್ಕಮ್ ಟ್ಯಾಕ್ಸ್ ಆಫೀಸಿಗೆ ಬೈದೀನಿ ಒಂಜಿ ಹಂಗೆ ಪ್ರೊಫೆಷನಲ್ ಟ್ಯಾಕ್ಸ್ ಬರ್ತದಿತ್ತು ಅಂಚ ಮುಲ್ಪ ಒಂಜಿ ಪೇ ಮನ್ಪೆರ ಬರ್ತೀನಿ ಆಂಡು ನೆಟ್ಟದ ಬೇಲೆ ಆಂಡು ನಾನು ಕೂಡ ಒಂಜಿ ಸೈಟ್ ವಿಸಿಟ್ಗೆ ಒಂಜಿ ಪೋಪಿನಿ ಬಕ್ಕ ಇಲ್ಲದು ಈತು ಕೊಡ್ತಾಂಡು ಇಲ್ಲಾಗ ಒಂಜಿ ರೀಚ್ ಆಯೆ ಕುಟ್ಲದೊಂಜಿ ದೊಂಬು ಪಂಡ ಚುಟ್ಟಿ ದೊಂಬು ಪಂಡ ಓ ದೇವರೇ ಒಂಜಿ 4 ಸಲ ಸುತ್ತು ಬರ್ತೀನಿ ಕುಟ್ಲಾಡು ಕರಂಚಿದು ಗೋವೆ ಗುರ್ತಾನೆ ದಿಕ್ಕೊಂಡು ನನ್ನ ಯಾನ ಒಂಜಿ ಗಾಡಿ ಬಿಡೊಂದು ಬೈದೆ ಇಡೀ ಮೇಯ್ ಪನ್ಪಿನದ ಆತು ಉರಿಯುಂಡು ಒಂಥರ ಆ್ಯಸಿಡ್ ಪಾಡ್ಲವನೆ ಆತು ದೊಂಬು
ಸೈಸರೆ ತಿರುಜಿ ನಮ್ಮಿಂದ ದುಂಬು ಇಂಚಲ ಆಂಡು ಇಲ್ಲದ ರೀಚೆ ನಾನು ಬೇಗ ಮೀನಿ ಬರ್ಸ ಬೈದು ನೆಡ್ಡೇತು ನಿಜ ನಾನು ಆವಂದಪ್ಪ ಈ ಶೆಕೆ ಉಂಡತ ಬರ ನೇರ ಒಂಜಿ ಎನ್ನ ಕಮೆಂಟ್ಸ್ ಪಂಡಿರು ಅಕ್ಕ ಇಂದಿನ ಬರ್ಸ ಉಂಡಗಿಂದು ಓಲ್ ಒಂಜೇ ದಿನ ದೊರ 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 ದೊರಿನ ತೇಟಿಲ್ ಬರ್ಸವ್ರ ಮುರಣಿ ಬರ್ಸ ಬತ್ತಿನ ಮಕ್ಕಳ ತಡಪಡ ಸೌಂಡ್ ಬರೋದುಂಡು ಯಾಂದಾದ ತೂಪಿನಿ ಬೀಟಿ ಬಟ್ಟಾಗಿಲ್ಲಕ ತೂರಾಗ ತೇಟಿಲ್ ಮಿಚ್ಚಿ ಮಾರ್ರೆ ಪುಲ್ಲೆ ಕಾಂಡೆ ಬಕ್ಕ ಬರ್ಸ ಬತ್ತಿನ ದುದು ಶೋಕು ನಿದ್ರೆ ಎಲ್ಲ ಬರ್ತದೆ ಅಂಚ ಬಕ್ಕ ಆನಿ ದಿನ ಎಡ್ಡೆ ವೆದರ್ಲ ಕೂಲ್ ಇತ್ತನದ ಬಕ್ಕ ಏರೋ ಒಂಜಿ ಪಂಡಿರು ಅಕ್ಕ ಐದಿನ ಬರ್ಸ ಉಂಡು ಪಂಡದು ಓಲ್ 5 ದಿನ ಓಲ್ ಒಂಜೇ ದಿನ ಇತ್ತೀನಿ ಒಂಜೇ ದಿನ ಕೂಲ್ ಇತ್ತೀನಿ ಅಂಚ ಈ ಸಲ ಬೇಗ ಬೈದು ನೆಟ್ಟಿತ್ತು ನಾನು ಬರ್ಸ ಬರ್ಪಿನ ಟೈಮ್ ಮೇ ತಿಂಗಳು ಅಣ್ಣ ಈ ಸಲ ಒಂಜಿ ಬೇಗ ಬತ್ತು ನೆಡ್ಡೆತ್ತು ಅಂಚಿನ ಒಂಜಿ ಏನೊಂಜಿ ಕೋಲ್ಡ್ ಪತ್ತೊಂದು ಬರ್ತೇನೆ ಇತ್ತೆ ಈ ಟೈಮ್ ದಾದ ಗೊತ್ತುನ ನಮಕ್ ಶೆಕೆದ ಟೈಮ್ ಬಾಜೆಲ್ ಜಾಸ್ತಿ ಬಡ ಉಪ್ಪುಜಿ ಯಾನಿತ್ತೆ ಈ ಟೈಮ್ ಒಂಜಿ ಎತ್ತು ನೀರು ಬರ್ಪೆಂದಿಜ್ಜಿ ನೀರೆಲ್ಲ ಕೋಲ್ಡುಲ್ಲ ಅಂಚ ಎನ್ನಾಗ ಕಾಂಡದ ದೋಸೆ ತಿಂತೀನಿ ಅವೇ ಉಂಡು ನಾನು ಒಂಜಿ ನಿಕ್ಲೆಗೆ ಒಂಜಿ ಟೆಕ್ನಿಕ್ ಬಂದು ಕೊಪ್ಪೆ ಬಕ್ಕ ಒಂಜಿ ಇಡೆಗೆ ಎಣ್ಣೆ ಬಂದು ಅಂಚಿನ ಅಲ್ಪ ಒಂಜಿ ಹೋಟೆಲ್ ಒಂಜಿ ತಿಕ್ಕಿರುತ್ತೆ ಆ ಇಂದ್ರಕಾಂತ್ ಪಂಡ್ಯತ ಸೊ ಆರು ಎನ್ನ ಅಮ್ಮ ಒಂಜಿ ಬೊಡು ನರ್ಸಿಂಗ್ ಹೋಮ್ ಹಾಸ್ಪಿಟಲ್ ಒಂಜಿ ಕ್ಲರ್ಕ್ ಆದಿತ್ತೇರು ದುಂಬು ಎನ್ನ ಅಮ್ಮ ಜಾಬ್ ಪೋನಿತ್ತೇರು ಊರ್ವ ಸ್ಟೋಡು ಐದಕ್ಕೆ ಎನ್ನ ಅಮ್ಮನ ಡೆತ್ ಪ್ರಾಣತ ಸೊ ಅಪ್ಪಗ ಆರು ಇಂದ್ರಕಾಂತ್ ಯಾನೆ ಕಡೆ ಪಂಡ್ಯತ ಆರು ಅಪ್ಪಗಡ್ದಿಂಚಿ ಆ ಒಂಜಿ ಹಾಸ್ಪಿಟಲ್ ವರ್ಕ್ ಮಂತೊಂದು ಇತ್ತೇರು 6 ನರ್ಸ್ ಆದಿತ್ತೇರು ಎನ್ನ ಅಮ್ಮ ರಿಸೆಪ್ಷನಿಸ್ಟ್ ಆದಿತ್ತೇರು ಆ ಒಂಜಿ ಹಾಸ್ಪಿಟಲ್ ಸೊ ಅಂಚ ಆರು ಏನನ್ನು ಎಲ್ಲಿಡ್ದಿಂಚ ತೂದಿಲ್ಲ ಅಂಚ ಅರಿಗೆ ಏನನ್ನು ಎಲ್ಲಿಡ್ದಿಂಚಲ ಅರಿಗೆ ಪರಿಚಯ ಇಂದ್ರಕ್ಕಾಗ ಅಂಚ ಐದಕ್ಕ ಆರು ಅಲ್ಪ ಎನ್ನ ಯಾನು ಇನಿ ಪೋಯದು ಆಫೀಸಿಗೆ LIC ಆಫೀಸಿಗೆ ಸೊ ಅಲ್ಪ ಆರ್ಲ LIC ಏಜೆಂಟ್ ಆದಿಲ್ಲೇರು ಅಂಚ ಎನ್ನ ಇನಿ ಒಂಜಿ ಅಫಿಷಿಯಲ್ ವರ್ಕ್ ಇತ್ತಿನತ್ತ ಸೊ ಯಾನ್ ಅಲ್ಪ ಮೀಟರ್ ಪೋನಾಗ ಮೇರೆ ಇಂದ್ರಕ್ಕ ತಿಕ್ಕಿರು ಅಂಚ ಪಾತಿರಿ ಸೊ ಯಾನು ಚೇಂಜ್ ಆಯ್ತು ಯಾನ್ ತುಂಬ ಆರೆಗ್ಲ ಗೊತ್ತಾವು ಯಾನ್ ತುಂಬ ಸಪೂರ್ ಎತ್ತೀನಿ ಎಲ್ಲಿ ಅಪ್ಪನಾಗ ಅಂಚ ಇತ್ತೆ ಅನ್ನ ತೋರಬ್ರಾದರಿಗೂ ಅಪರೂಪ ತಿಕ್ಕೊಂದುಪ್ಪೆ ನಾರಿಗೆ ತಿಕ್ಕೊಂದುಪ್ಪೆ ಅಂಚ ಬೆಸ್ಟ್ ಲೇಡಿ ಯಾರು ಅಂಚ ಎಲ್ಲಿ ಹಿಡ್ದಿಂಚ ತಗೊಂಡಿರ್ಲಿರತಾರು ಅಂಚ ಯಾನ್ ಬಕ್ಕ ಪಂಡ್ಯಾನ ಎಂಚ ವೀಡಿಯೋಗೆ ಬರ್ಪರ ಅಂದ ಬಕ್ಕ ಪಾಪ ಬತ್ತಿರಾರು ಸಡನ್ ಬಕ್ಕ ಕೆಲದಕ್ಲಿ ಕ್ಯಾಮರಾ ಬತ್ತನ ಒಂಥರ ನರ್ವಸ್ ಆಪುನ ಅಣ್ಣ ಬತ್ತಿರು ವೀಡಿಯೋಗೆ ಬತ್ತಿರು ಅಂಚ ಇಂಕೊಂಚ ಯಾರೇನು ತೂನಗೆ ಎಂಕೆ ಅಮ್ಮನ ಹಾಸ್ಪಿಟಲ್ ಪೋನಿತ್ತೀನಿ ಮಧ್ಯಾಹ್ನದ ಟೈಮ್ ಬರ ಏನು ಕೆಂಡೆ ಸ್ಕೂಲು ಪೋನಿತ್ತೀನಿ ಹೈಸ್ಕೂಲ್ಗೂ ಅಂಚ ಮಧ್ಯಾಹ್ನದ ಟೈಮ್ ಹೊರ ಎಂಕ್ಲಿಗೆ ಬೇಗ ಬಿಡ್ನ ಅಮ್ಮನ ಹಾಸ್ಪಿಟಲ್ ಬರ್ತದ ಅಮ್ಮನ ಅಲ್ಪ ಒನಸ್ ಮನ್ಪುನೊಬ್ರು ಇತ್ತನು ಸೊ ಎಂಕ್ ಮೇರ್ನ ಇಂದ್ರಕನ ಮೋನೆ ತುನಗೆ ಎಂಕ್ ಎನ್ನ ಅಮ್ಮನ ಫ್ಲಾಶ್ ಬ್ಯಾಕ್ 333 ಟೆಕ್ನಿಕ್ ಪನ್ಪೇನ್ 333 ಟೆಕ್ನಿಕ್ ದಾದ ಗೊತ್ತುಂಡ ಮುಜೇ ದಿನ ಮನ್ಪುನಂಚಿನ ಈ ಟೆಕ್ನಿಕ್ ಗೊತ್ತಾಂಡ ಸೊ ಅವೇನು ಏತು ಸಲ ಮನ್ಪೋಡು ದಿನೊಟ್ಟು 33 ಟೈಮ್ಸ್ ಮನ್ಪೋಡು ವಿತ್ ಪಾಸಿಟಿವ್ ವೈಬ್ರೇಷನ್ ಮಾತ್ರ ಒಂದು ಎಫೆಕ್ಟ್ ಆಪಿನಿ ವೆರಿ ಪವರ್ಫುಲ್ ಆದುಪ್ಪುಂಡು ಮುಜೇ ದಿನ ಮನ್ಪೆರೆ ಹೆಚ್ಚಿನಕ್ಲೆ 369 ಅಯ್ಯೋ 21 ಡೇಸ್ ಬರೆಯಿಡತ್ತ ಅಯ್ಯೋ 45 ಡೇಸ್ ಬರೆಯಿಡತ್ತ ಅಂದುಪ್ಪುಣತ ಬರೆಯರೆ ಏರು ಉದಾಸೀನ ಆಪುನು ಅಂಚಿನಕ್ಲೆಗೆ ಒಂಜಿ ಮುಜೇ ದಿನತ ಬಕ ನಿಕ್ಕುಲು ವಿತ್ ಪಾಸಿಟಿವ್ ವೈಬ್ರೇಷನ್ ಕೊಡ್ತು ಮಂತ್ ನಂಡ 100% ಸಕ್ಸಸ್ ಆಪುನು ಏರಿಗೆ ಮುಜೇ ದಿನಟು ರಿಸಲ್ಟ್ ಬರ್ಪುನು ಅಕ್ಕಲು ಎನ್ನ ವೀಡಿಯೋ ಬರ್ತದ ಕಮೆಂಟ್ಸ್ ಪಾಡ್ಲೆ ಎಸ್ ಎಂಕ್ಲೆಗೆ ರಿಸಲ್ಟ್ ಬರ್ತನ್ ಪಂಡದು ಬಕ್ಕ ನಿಕ್ಲೆಗೆ ಈ ಟೆಕ್ನಿಕ್ ಮಂತ್ ನಿತ್ತಿಲಕಾನೆ ಈ ಒಂಜಿ ವೂಲ್ಫುದಲ ಒಂಜಿ ಆನಿಮಲ್ ಸ್ಪಿರಿಟ್ದಲ್ಲ ಒಂಜಿ ಸಪೋರ್ಟ್ ಕೇಳ್ನೆ ಗೈಡೆನ್ಸ್ ಕೇಳ್ನೆ ಐತ ಹೆಲ್ಪ್ ಕೇಳ್ನೆ ಖಂಡಿತವಾಗ್ಲ ಈ ವೂಲ್ಫುಲ ಈ ಒಂಜಿ ನಿಕ್ಲ ಅಫರ್ಮೇಷನ್ಗೆ ಖಂಡಿತವಾಗ್ಲ ಹೆಲ್ಪ್ ಮನ್ಪುಂಡು ದಯಪಣ್ಣ ಆನಿಮಲ್ ಸ್ಪಿರಿಟ್ ಆತು ಪವರ್ಫುಲ್ ಆದುಪ್ಪುಂಡು ಮುರಣಿಯನ್ನ ಒಂಜಿ ಕಮೆಂಟ್ಸ್ ನಿಕ್ಲು ತೂದುಪ್ಪರು ಅರೆಗ್ 555 ಟೆಕ್ನಿಕ್ ಹೆಚ್ಚಿನಕ್ಲಿಗೆ ಎನ್ನ ಹೈಯೆಸ್ಟ್ ಪಂದು ಕೊಡ್ತೀನಕ್ಲಿಗೆ 555 ಟೆಕ್ನಿಕ್ ಬೇಗ ರಿಸಲ್ಟ್ ಬರ್ಪುನು ಹೆಚ್ಚಿನಕ್ಲಿಗೆ 369 ಟೆಕ್ನಿಕ್ ರಿಸಲ್ಟ್ ಬರ್ಪುನು ಮುರಣಿಯವ್ರತಿ ಕಮೆಂಟ್ಸ್ ಮಾಡಿರು ಅರೆಗ್ ಎನ್ನ ವೂಲ್ಫ್ ಮ್ಯಾಜಿಕ್ದ ರಿಸಲ್ಟ್ ಬೈದಂಗೆ ಪಾಡ್ದಿತ್ತಿರು ಅಂಚ ಸೊ ಒರಿಯರಿಯಾಗೂ ಒಂದೊಂದು ಟೆಕ್ನಿಕ್ ಯೂಸ್ ಆಪುನು ಸೊ ನಿಕ್ಲು ಏತ್ ಐಕ್ ಪಂಡ ಆತು ಪಾಸಿಟಿವ್ ಅದು ಮಂತ್ನ ಮಾತ್ರ ರಿಸಲ್ಟ್ ಬರ್ಪಿನಿ ಒವೇ ಒಂಜಿ ಟೆಕ್ನಿಕ್ ಮಂತ್ನಲ್ಲ ಯಾನ್ ಪಂದು ಗೊತ್ತಿನ ಒಟ್ಟಿಗೆನೆ ನಿಕ್ಕುಲ್ನ ಆ ಒಂಜಿ ಪಾಸಿಟಿವ್ ಆದ ಥಾಟ್ಸ್ ಕೊರ್ನ ಮಾತ್ರ ರಿಸಲ್ಟ್ ಬರ್ಪಿನಿ ಇಜಿನಾಡ ರಿಸಲ್ಟ್ 0 ಉಪ್ಪುಂಡು ಬಕ್ಕ ಏನನ್ ಬ್ಲೇಮ್ ಅನ್ಪರಲ್ಲಿ ಸೊ ಮೂಜಿ ದಿನಕ ಟೆಕ್ನಿಕ್ ದಾದಂದು ಪನ್ನಗ ಈ ಒಂಜಿ ವಿಷಯ ನಿಕ್ಲಿಗೆ ಪ್ರಾಸ್ಪರಿಟಿದ ಬಗ್ಗೆ ಪಂದು ಕೊಪ್ಪೆ ಎಷ್ಟೋ ಜನಕ್ಕೆ ಕಾಸದ ಮಸ್ತ್ ಪ್ರಾಬ್ಲಮ್ ಉಂಟು ಪ್ರತಿ ಊರೆಲ್ಲ ಪನ್ಪಿನಿ ಎಂಕ್ಲೆ ಕಾಸದ ಪ್ರಾಬ್ಲಮ್ ಉಂಡು ಹೆಚ್ಚಿನಕ್ಲೆಗ್ ಯಾನು ತೂಯಿನ ಪ್ರಕಾರ ಒಂಜಿ 500 ರೂಪಾಯಿ ಕಾಸುಗಳು ಪಾಪ ಮಸ್ತ್ ಸ್ಟ್ರಗಲ್ ಮಂತೊಂದುಲ್ಲೇರು ಮಸ್ತ್ ಜನತ ಇನ್ಸ್ಟಾಗ್ರಾಮ್ ನಿಂಗೆ ಮೆಸೇಜ್ ಬರೋದು ಎಂಕ್ಲು ಮಸ್ತ್ ಫಿನಾನ್ಷಿಯಲಿ ಮಸ್ತ್ ಪ್ರಾಬ್ಲಮ್ ಉಲ್ಲ ಅಂಚೆ ಇಂಚ ಪಣ್ಣದು ಸೊ ನಿಕ್ಲೆಗ್ ಒಂಜಿ ಇನ್ಕಮ್ ಸೋರ್ಸ್ ಒಂಜಿ ಸಾಧ್ಯ ಒಂಜಿ ಓಪನ್ ಅಂತ ಕೊರ್ಪುನು ಯೂನಿವರ್ಸ್ದ ಡೋರು ಓಪನ್ ಅಂತ ಕೊರ್ಪುನು ಈ ಒಂಜಿ ಟೆಕ್ನಿಕ್ ಸೊ ನಿಕ್ಲೆಗ್ ಪನ್ನೋಡ ಆವಡಿತ್ತಿ ನಂಗೆ ಸ್ವಿಚ್ ವರ್ಡ್ಲೆ ಅನ್ಪನ್ಪೇನು
ದಿನಟ್ಟು ಉಂಡತ್ತ ನಿಕ್ಲು 33 times ಓವರ್ಡ್ ಪನ್ನೋಡುಂದ್ಲ ಯಾನ್ ಪನ್ಪೇನ್ ನಿಕ್ಲೆಗ್ ಕಾಸು ಸಪೋಸ್ ನಿಕ್ಲೆ ಕಾಸು ಬರಡು ಒಲ್ಪಡ್ದಾಂಡಲ ಬರ್ಪುಡು ಅವು ನಿಕ್ಲೆ ಟೆನ್ಷನ್ ಬಡ್ಚಿ ವಾವ್ ಕೆಲದಕ್ಲಿಗೆ ಮೆಚುರಿಟಿ ಅಮೌಂಟ್ ಅನ್ಎಕ್ಸ್ಪೆಕ್ಟೆಡ್ ಬರಲೇ ಅವು ನಿಕ್ಲು ಪಣ್ಣ ಕಾಸು ಕಾತರಡು ಕಾತಂದು ಪರು ನಿಕ್ಲೆಗೆ LIC ಮೆಚುರಿಟಿ ಅಮೌಂಟ್ ಬರಲೇ ಅವು ಅತ್ತು ನಾನು ಲಾಟ್ರಿಗೆ ಹೋಗ್ಬೋದು ಯಾನು ಫಸ್ಟೇ ಬಂದ್ಪೇನು ಯಾನ ಸಜೆಷನ್ ಮನ್ಪುಜಾನು ಲಾಟ್ರಿದು ಸಪೋಸ್ ಲಾಟ್ರಿ ಏರಾಣಲ್ಲ ಪಾಡ್ದಿತ್ತು ನಾನು ಲಾಟ್ರಿದ ಅನ್ಎಕ್ಸ್ಪೆಕ್ಟೆಡ್ ಕಾಸು ಬರಲೇ ಅವು ಬಕ್ಕ ಒಯ್ಟಾಡಲು ಒಂಜಿ ಕಾಸು ನಿಕ್ಲೆಗೆ ಅನ್ಎಕ್ಸ್ಪೆಕ್ಟೆಡ್ ಫ್ರೆಂಡ್ಸ್ ನಕ್ಲು ನಿಕ್ಲೆಗೆ ಸಡನ್ ಅದು ಕೊರ್ರಿಲ್ಲ ಒಂದು ಪೂರ ಯೂನಿವರ್ಸ್ದ ಮಿರಾಕಲ್ ಓಕೆ ಸೊ ಅವು ಮಿರಾಕಲ್ ಹೆಂಗೆ ಚಾಪಿನಿ ಆ ಒಂಜಿ ಟೆಕ್ನಿಕ್ನ ಯೂಸ್ ಮಾಡ್ಕೊಂಡ ಮಾತ್ರ ಈ ಒಂಜಿ ಟೆಕ್ನಿಕ್ ಯೂಸ್ ಆகும் ಗೊತ್ತಾಂಡ ಸೊ ನಿಕುಲು ಬರೆಯಡಿತ್ತಿನ ಅಫರ್ಮೇಷನ್ ಹಿಂಗಿನ ಗೊತ್ತಿನ 33 ಸಲ 33 times ಐ ಗಾಟ್ ಎ ನಿಕ್ಲಿಗೆ ಏತ್ ಅಮೌಂಟ್ ಅಲ್ಪ ಉಂಡು ಅವೇನು ಆ ನಂಬರ್ಸ್ ಪನ್ನೆ ರೂಪೀಸ್ ಫಾರ್ ಎಕ್ಸಾಂಪಲ್ ಐ ಗಾಟ್ 50,000 rupees I got 50,000 rupees. I got 50,000 rupees. ಒಂದಿನ 8 ಸಲ ಬರೆಯರೆ ದಿನಟ್ಟು 33 times ಬರೆಯರೆ 8 ದಿನ ಬರೆಯರೆ 3 days ಓನ್ಲಿ 3 days ವಿತ್ ಪಾಸಿಟಿವ್ ಥಾಟ್ಸ್ ಕೊಡ್ದು ಬರಲೆ ಅಫರ್ಮೇಷನ್ ಬರಲೆ ಆ ಬರೆಯನ 3 ದಿನ ಒಂದೇನುಂಡತ ಚೀಟಿನು ಒಂಜಿ ಸೈಡೆಡ್ ಸ್ಟಿಕ್ ಮಂತದಿಲ್ಲ ನಿಕ್ಲೆಗೆ ಅವು ತೋಜುನು ಗೊತ್ತಾನ ನಿಕ್ಲ ಅಫರ್ಮೇಷನ್ ಮುಲ್ಪ ಬರೆತಿನ ಇಂಚಿನ ಮಂಡೆಡ್ ಪೋಣುದಿಲ್ಲ ಅವೇ ಟೈಪ್ ಅವಂದೇ ಪೋಪುನು ಪಾಸಿಟಿವ್ ಒಂದಾದ ರಿಸಲ್ಟ್ ಬರ್ಪುನು ಬಕ್ಕ ಬಯ್ಯದ ಪೊರ್ತು ಒಂಜಿ 10 minutes ಒಂಜಿ ನಿಕ್ಲು ಮೆಡಿಟೇಷನ್ ಕುಲುಲೆ ನಿಕ್ಲು ಎಂಚಿನ ಅಫರ್ಮೇಷನ್ ಅಲ್ಪ ಬರೆತರ್ತುಲ ಅವು ನಿಕ್ಲ ಅಕೌಂಟ್ ಕಾಸು ಬೂರ್ಲಕ ನಿಕ್ಲೆಗೆ ಕಾಸು ತಿಕ್ಕಿಲಕ ಏರ ಒಂಜಿ ಬತ್ತದು ಅನ್ಎಕ್ಸ್ಪೆಕ್ಟೆಡ್ ನಿಕ್ಲೆಗೆ ಬತ್ತದು ಹೆಲ್ಪ್ ಮನ್ಪಿರ್ಲೆ ಅವು ಒಲ್ಪಡ್ದಾಣಲ್ಲ ನಿಕ್ಲೆಗೆ ಅಂತೂ ಇಂತೂ ಕಾಸದ ವ್ಯವಸ್ಥೆ ಆಪುಣೆ ನಿಕ್ಲೆಗೆ ಖಂಡಿತವಾದಲ್ಲ ನಿಕ್ಲೆಗೆ ರಿಸಲ್ಟ್ ಬರ್ಪುಣೆ ಅಂಚೆನೆ ನಿಕ್ಲೆಗೆ ಐತೊಟ್ಟಿಗೆನೆ ಆ ಅಫರ್ಮೇಷನ್ ದೊಟ್ಟಿಗೆನೆ ನಿಕ್ಲೆಗೆ ಲೆಫ್ಟ್ ಹ್ಯಾಂಡೆಡ್ ಗ್ರೀನ್ ಇಂಕ್ಡ್ ಬರೀಲಿ ಒಂದು ಕಾಸದ ರಿಲೇಟೆಡ್ ನಂಬರ್ 808-520-741 ಓಕೆ ಒಂದೇನು ಈ ಮೂಜೆನು ಲೆಫ್ಟ್ ಹ್ಯಾಂಡೆಡ್ ಬರೆಪಿನಿ ಗ್ರೀನ್ ಇಂಕ್ಡ್ ಬರೆಪಿನಿ ಓಕೆ ಲೆಫ್ಟ್ ಹ್ಯಾಂಡ್ ಏನು ಮುರಣಿಲ್ಲ ಪಂತೆ ಲೆಫ್ಟ್ ಹ್ಯಾಂಡ್ ದಯ ಬರೆಯೋದಕ್ಕೆ ಲೆಫ್ಟ್ ಹ್ಯಾಂಡ್ ರಿಸೀವಿಂಗ್ ಈ ರೈಟ್ ಹ್ಯಾಂಡ್ ಗಿವಿಂಗ್ ಸೊ ನಮಕ್ ಕಾಸು ಬರೋಡತ್ತ ಸೊ ರಿಸೀವಿಂಗ್ ರಿಸೀವಿಂಗ್ ದ ಕೈಟ್ ಗ್ರೀನ್ ಇಂಕ್ ಪೆನ್ ಬರೀಲಿ ಪ್ರಾಸ್ಪರಿಟಿದ ಒಂದು ಅವು ಸೊ ಗ್ರೀನ್ ಇಂಕ್ಡ್ ಬರೆಯಂಡ ಬೆಸ್ಟ್ ಯಾನು ಒಂದು ಗ್ರೀನ್ ಸ್ಕೆಚ್ ಪೆನ್ ಬರೆತೇನು ಅಂಚ ದಪ್ಪ ಅಕ್ಷರ ಬರೆತೇನು ಅಂಚ ಸೊ ಒಂದೊಂದು ಮಂತು ತುಲಿ ಓಕೆ ಅಂಚನೆ ಎಷ್ಟೋ ಜನಕ್ಕೆ ಒಂಜಿ ಟೆಕ್ನಿಕ್ದ ಕೆಲದಕ್ಲಿಗೆ ಪ್ರಪೋಸಲ್ ಬರಂದೆ ಕುಲ್ಲರ್ಲಿ ಅವು ಪ್ರಪೋಸಲ್ ಬೋರ್ಡ್ ಉಂಡು ಈಚ್ ಆ್ಯಂಡ್ ಎವ್ರಿ ಒಂಜಿ ಪ್ರಾಬ್ಲಮ್ಸ್ಗೆ ಆ್ಯಂಡ್ ಸೊಲ್ಯೂಷನ್ ಉಂಡು ಟೆಕ್ನಿಕ್ ಉಂಡು ಸೊ ಎರೆಗಾಂಡಲ ಒಂಜಿ ಎಕ್ಸ್ಟ್ರಾ ಬೋರ್ಡ್ ನಾಡ ಎಂಕೊಂಜಿ ಇನ್ಸ್ಟಾಗ್ರಾಮ್ DM ಅನ್ಪ್ಲೆ ತುಲೆ ಅಂಚಿನಂಜಿ ವಾಟ್ಸಪ್ದ ಒಂಜಿ ನಂಬರ್ ಪಾಡ್ದು ನೆಟ್ ಡಿಸ್ಪ್ಲೇಡ್ ಐಕ್ಲ ಬರ್ತದೆ DM ಅನ್ಪ್ಲೆ ಬೊಂಜಿ ರಿಕ್ವೆಸ್ಟ್ ಮನ್ಪುನು ಫ್ರೆಂಡ್ಸ್ ಯಾನ್ ಏರೆಗ್ಲ ಒಂಜಿ ನಿಕ್ಲು ಬಿಸ್ನೆಸ್ ರಿಲೇಟೆಡ್ ಪಾತೆರ್ನ ಖಂಡಿತವಾಗ್ಲೇನು ನಿಕ್ಲಿಗೆ ರಿಪ್ಲೈ ಮನ್ಪೇನೆ ಬಕ್ಕ ಒಂದು ಅನ್ನೆಸೆಸರಿ ಕೆಲದಕ್ಲ ಬರ್ಪುಣೆಂಕ್ ಚಾಂಡ ವನಸಾಂಡ ತಿಂಗಣ ದೇವಣ್ಣ ನಿಕ್ಲಿಗೆ ಗೊತ್ತೇ ಉಂಡು ಫ್ರೆಂಡ್ಸ್ ಯಾನು ಏತ್ ಕೈಕಾರ ಹಾಕೋದು ಬೇನೊಂದಿಲ್ಲ ಏತಿಟ್ಟು ಬೇನೊಂದಿಲ್ಲ ಅಂದು ಸೊ ಯಾನು ಚಾಟಿಂಗ್ ಮನ್ಪೇರೆ ಕುಲ್ಲು ಜಾನು ನಿಕ್ಲಿಗೆ ಕ್ರಿಸ್ಟಲ್ದ ಬಗ್ಗೆನ ಅತ್ತು ನಾನು ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ದ ಬಗ್ಗೆನ ಕೋರ್ಸ್ದ ಬಗ್ಗೆನ ಕೇಳನೆ ಖಂಡಿತವಾಗ್ಲೂ ಏನಾಡ್ದು ರಿಸಲ್ಟ್ ರಿಪ್ಲೈ ಬರ್ಪುಣೆ ಅವಲೆ ಎನ್ನ ಆ ಒಂಜಿ ಎಂಡ ರಡ್ಡು ಮೊಬೈಲ್ ಉಂಡತ ಒಂಜಿ ಐಫೋನ್ ಮೊಬೈಲ್ ಏನು ಜಸ್ಟ್ ಒಂಜಿ ಎನ್ನ ವೀಡಿಯೋದ ಒಂದಿಕ್ಕೆ ಮಾತ್ರ ಏನು ದಿಪ್ಪುನು ರೆಕಾರ್ಡಿಂಗ್ ಮಾತ್ರ ದಿಪ್ಪುನು ರಫ್ ಯೂಸ್ ಏನು ಐಫೋನ್ ಯೂಸ್ ಮನ್ಪುಜೇನು ರಫ್ ಯೂಸ್ ಮನ್ಪುನು ಕೊಡನಿ ಮೊಬೈಲ್ ಓಕೆ ಸೊ ಅನ್ನೆಸೆಸರಿ ಆದ ಎಂಡ ಚಾಟಿಂಗ್ ಮನ್ಪೇರೆ ಬರೋಚಿ ದೇಪಣ ಯಾನ ಐಕ್ಕೋಸ್ಕರ ಸಾರಿ ಕೇನೆ ದೇಪಣ ಆತು ಪುಡ್ಸೋದ್ಲೆ ಇಜ್ಜೆಂಕ್ ಬೊಕ್ಕ ಈತೆ ಮರಿಯಲೋಡ್ ದುಂಬೆಂಕ್ ಪಟ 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 ಅಂದ್ ಎನ್ನ ರಿಯಲ್ ಎಸ್ಟೇಟ್ ಐತನೆಟ್ಟು ಪುರ ಸೊಂದುಡೆ ಆಪುಣ ಐಕ್ಕೋಸ್ಕರ ಎನ್ನೊಂಜಿ ಸಿಚುವೇಶನ್ ನಿಕುಲು ಅರ್ಥ ಮನ್ಪೋರಂದು ಯಾನ್ ಎನ್ನದೇನು ಅಂಚ ಸೊ ಏರ್ ಪೂರ ಎಂಡ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಇದೆ ತೊಂದರೆ ಅಕ್ಲೆ ಪೂರೆಗ್ಲ ಎಡ್ಡೆನೆ ವರ್ಡ್ ಅಂಚಿನ ಒಂಜಿ ಆನ್ ಕೊಡ್ತಿನ ಸ್ವಿಚ್ ಕೋಡ್ ನಂಬರ್ ಸ್ಪೆಲ್ ಪೂರ ಕರೆಕ್ಟ್ ಅದು ಯೂಸ್ ಮನ್ಪ್ಲೆ ಸೊ ಸೋನೆಪೆ ಸುಹಾಗ ಪನ್ಪುಲಕ ಆ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದೊಟ್ಟಿಗೆನೆ ಈ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ಲ ಅದ್ಭುತವಾದ ನಂಚಿನ ಒಂಜಿ ಕಾರ್ಯ ಮಂತೊಂದಿ ಪೋಪುಂಡು ಓಕೆ ಫ್ರೆಂಡ್ಸ್ ಇಡಿಗೆ ಎಂಡ್ ಮನ್ಪೆ ವಿಡಿಯೋ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪರೆ ಮದ ಪುಚ್ಚಿ ಅಂಚೆರೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಬಂದರ್ತಲೆ ಅಕ್ಲೆ ಮಾತಿರಲಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲೆ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.